ತುಲೆ ಫ್ರೆಂಡ್ಸ್ ಎನ್ನ ಬಬ್ಲು ತುಲೆ ಇತ್ತೆ ಮೀಪವನ್ನ ಹಿಡ್ದು ದುಮ್ಮುಂದು ಸೀನು ತುಲೆ ಜುಟ್ಟು ಬರಬಾರ್ದೆ ಆಯ್ದಕ್ಕ ಮೀಪದ ಆಯ್ಬೇಕ ಆಯನೊಂಜಿ ಸೀನ್ ತುಲೆ ಇತ್ತೆ ಒಂಜಿ ಜುಟ್ಟು ಒಂಜಿ ಗಿದುಪೆ ತುಲೆ ಜುಟ್ಟು ಗಿದುಪೆ ನ ಪಸಂದು ಇತ್ತೆ ನಿಮ್ಯಾನ ಮೀಪೆರ ಕೊನಪಿನ್ ತುಲೆ ಇತ್ತೆ ರೋಮ ಮಸ್ತ್ ಅದು ಗುಂಡು ಗುಂಡು ತೋಜುತ್ತೆ ಆಯ್ದಕ್ಕ ಮೀಪನಗ ತುಲೆ ಆಯನೊಂಜಿ ಫುಲ್ಲು ಒಂದು ಕುಜಲ್ಪುರ ಒಂಟು ದುಪ್ಪುನದೆ ಅಪ್ಪ ಏತು ಸಪುರ ತೋಜು ಅಲ್ಲಿ ನನ್ನೆ ಓ ಬಬ್ಲು ಆ ಜುಟ್ಟು ಕಟ್ಟೆನೇ ಬುಟ್ಪುಜಿ ಜುಟ್ಟು ಗಿರಿಪೆಲ್ಲ ಬುಟ್ಪುಜಿ ತೂಲೆ ಇತ್ತೆ ಕೂಜಲ್ ಗಿತ್ತುಂಡು ಇತ್ತೆ ತುಲೆ ಕರಡಿಲಕ್ಕ ಇಂಗನ ಬಾಬ್ಲು ಕುಟ್ಟಿ ಅಲ್ಲೇ ಅಲ್ಲ ಅಲ್ಲ ಪುರಡುನ್ ತುಲೆ ಇತ್ತೆ ತುಲೆ ಇಮ್ಯಾನ ಇತ್ತೆ ಬುಷ್ಯ ಮಂಪೆರ ಕೊಂಪುನಿ ಕೂಡ ಕುಜಲ್ ತುಲೆ ಗಿತ್ತರು ಕುಜಲ್ ಗಿತ್ತರು ಇಚ್ಚೆ ನಮ್ಮ ಬಾಬುನು ಬುಚ್ಚ ಮಂಪೆರ ಕೊನ್ಪಿನ್ ತುಲೆ ಬಕ್ಕ ಮೀಪನಗ ತುಲೆ ಆಯನ ಕುಜಾಲದ ಬಕ್ಕ ಆಯ್ ಬನ್ಪುನ ಅಬತ್ತರ ತುಲೆ ಎಂಚ ಮನ್ಪು ಎಂದು ಅಲೆ ಇತ್ತೆ ಬಾಯಂಗವನು ಇತ್ತೆ ದುಂಬೆ ಬೆಚ್ಚ ನೀರು ಪುರ ಮಂತನಿತ್ತೆ ಇತ್ತೆ ನೀ ಶೋಕೊಂದಿ ಬುಷ್ಯ ಇಂಬ್ಯಾಗಿ ತುಲೆ ಜಾಸ್ತಿ ಬಾಬು ಬಾಬು ಬುಷ್ಯ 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 ತಿಲೆ ಇತ್ತೆ ಏತೆ ಸಪ್ರ ತೋಜಿ ತಿಲೆ ಅಯ್ಯ ರೋಮಣ ಫುಲ್ಲು ತೋರ ತೋಜುಂದು ಬಾಬು ಬಾಬು ಬುಷ್ಯ ಬಾಬು ಬಾಬು ಬುಷ್ಯ ini mana perjalanan ya? Ini kan Tule itu sapro tadi tule, lebih tule. Itu tule Roma pura ante tule, kalau baklum tule. Deh, itu sapro tadi tule. Ayo Roma, nah itu nanti banyak dalam keluarga. ಅವು ಶಾಂಪು ಬಂದಿದ್ದಕ್ಕೆ ಬಾಳ ಕಿಕ್ಕಿಲ್ಲ ತೂಲೆ ಚಂಡಿಡುಲೆ ಸಪೂರ ತೋಜನ ಬಾಬಿನಿ ಮನಿ ಪೂಜೆ ರೋಮಪುರ ಮೈ ಕಂಟನಾಗ ಚಂಡಿಯನಾಗ ಪೂಜಾ ಸಪೂರ ತೋಜೆ ಇದನ್ನ ಫುಲ್ಲು Roma dari Porto lagi. Apa nak busya ande? Apa nak busya ande? Kita ada mana lagi? என்ன பாபு ஓனுவா இது ரொம்ப பூஜா
ಬಬ್ಲುನ ಹೇರ್ ಪೂರ ಒಂದು ಫುಲ್ಲು ಡ್ರೈ ಮಂತದ್ದು ಉಲ್ಲ ಇತ್ತೆ ಆಂಡ್ ಡ್ರೈ ಮಂತದಾಂಡು ನನ್ನ ಒಂಜಿ ಪೊರ್ಲು ಒಂಜಿ ಕುಜಾಲ್ ಕಟ್ಟೆರುಂಡೆ ಆಗ ಬಬ್ಲುನ ಕುಜಾಲು ಕುಡಲ ಅಲ್ಪ ಎದುಡು ಅಂತ ಚಂಡಿಂಡು ಅಂದ್ ಬಲ್ಲ ಅಂತ ಚಂಡಿನ ಮೋನಿಗೆ ಒಂದು ಮನ್ಪೆರೆ ಡ್ರೈಯರ್ ಒಂದು ಮನ್ಪೆರೆ ಬುಡ್ಪುಜಿ ಪಾಪು ಬಿಚ್ಚದ ಕೂಡ ಬಾಬು ಇತ್ತೆ ಶಿಂಡಿ ಕಟ್ಟಗವೇ ಬಾಬಾ ಹಾಂ ಮತ್ತೆ ಒಂದು ಪೌಡರ್ ಕಡ್ಗ ಕಡ್ಗೆ ಮೋನಿಗೆ ಚಂಡಿ ಚಂಡಿ ಆಯ್ನ ನೆಟೆ ನಾನು ಫಸ್ಟ್ ಇನ್ನೊಂದು ನೆನ್ನಿದ್ದೀನಿ ಪುರೆ ಬಂದು ನೆಟೆ ತೂನಗ ಅವು ಬ್ರೌನ್ ಕಲರ್ ಆಯ್ನ ಗಡ್ಡ ಅದಮ್ಮೆ ಆಯ್ನ ಮೂಜಿ ಕಲರ್ ಉಂಡು ಡಾರ್ಕ್ ಬ್ರೌನು ಲೈಟ್ ಬ್ರೌನು ಬ್ಲ್ಯಾಕ್ ಬಕ ವೈಟ್ ಮೂಜಿ ಕಲರ್ ಉಂಡು ಮೂಜಿ 4 ಕಲರ್ ಉಂಡು ಟೋಟಲ್ ಚೆನ್ನೆ ಒಂದು ಉಂಡತೆ ಒಂದು ಯಾನ ಕುರೆ ಅನ್ನೆನೋ ನಿಂತೀನಿ ಸ್ಟಾರ್ಟಿಂಗ್ ಬಕದು ನಗ ಅವು ಲೈಟ್ ಬ್ರೌನ್ ಕಲರ್ ಆಯ್ನ ಇತ್ತೆ ನೀ ಶೆಂಡಿ ಕಚ್ಕನೆ ಬಾಬಾ ಈಗ ಎಂಗಲ ಬಬ್ಲುನ ಜುಟ್ಟೆಂಚಾಂಡು ಬಾಬುನ ಚೋಕಾಂಡ್ ಎಂಗಲ ಬಬ್ಲು ಚೋಕಾಯಿ ಇಂಚಿದಿಲ್ಲ ಅಚ್ಚ ಬಾಜ್ ಬಾಬುನ ಜುಟ್ಟು ಚೋಕು ಬಬ್ಲು ರೆಡಿ ಆಯಿ ಬುಷ್ಯ ಪುರ ಮಂತದ್ದು ಜುಚ್ಚು ಕಟ್ಟಿದ್ದು ಬಾಬಾ ನೆತ್ತಿಲಿ ಜುಟ್ಟು ಕಟ್ಟನು ಎಂಗಲ ಬಾಬಾ किसी की नजर ना लगे मेरे बच्चे को